ಪೂರಕ್ಲೆಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇತ್ತೆ ಗುಜ್ಜೆದ ಸೀಸನ್, ನಮ್ಮ ಇತ್ತೆ ಗುಜ್ಜೆದ ಪಚ್ಚಿಲ್ ಪಾಡ್ದು ಇಡ್ಲಿ ಮಲ್ಪುನ ತೂಕ. ನೆಕ್ಕೆ ಅಂತಲೇ ಮುಲ್ಪ ಪೆಲಕ್ಕಾಯಿನ್ ಐತ ಪಚ್ಚಿಲ್ ಅಜತ್ತದ ತುಂಡು ಮಲ್ತದಿತ್ತೆ, ಒಂದೆನ್ ಮೂರ್ದು ದೀತೆ. ಅವೆಡ್ ಬೊಕ್ಕ ಅರಿನ್ಲ ಬೊದುಲ್ಯರೆ ಪಾಡ್ದಿತ್ತೆ, ಒಂಜಿ 4 ಗಂಟೆ ದುಂಬು ನೀರಿಡು ಪಾಡ್ದಿತ್ತೆ. ಇತ್ತೆ ಲುಂಬುದು ಪೂರ ರೆಡಿ ಮಲ್ತೊಂಡೆ. ಇತ್ತೆ ಉಂದೆನ್ ನಮ್ಮ ರಡ್ಡವೆಲ್ಲ ಸಣ್ಣ ಕಡೆಯೋಡು. ಫಸ್ಟ್ ಯಾನ್ ಪಚ್ಚಿಲನ್ನು ಬೇತನೆ ಸಣ್ಣ ಕಡೆಯೊಂಬೆ. ಒಟ್ಟಿಗೆ ಪಾಂಡ ಕೆಲವು ಸಲ ಪಚ್ಚಿಲು ಸಣ್ಣ ಅಪ್ಪುಜಿ ಪಂದು ಪಚ್ಚಿಲನ್ನು ಫಸ್ಟಿಗೆ ಇಂಚ ನಮ್ಮ ಸಣ್ಣ ಕಡೆಯೋನೋಡು ತುಲೆ ಇಂಚ ಕಡೆದಾಂಡು. ಒರಿದಿನ ಪಚ್ಚಿಲೆಲ್ಲ ನಮ್ಮ ಅಂಚನೆ ಸಣ್ಣ ಕಡೆಯೋಡು. ಅವೆಡ್ ಬೊಕ್ಕ ಅರಿನ್ಲ ಸಣ್ಣ ಕಡೆಯೋಡು. ನಿಕುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪ್ಲೆ. ನಿಕುಲು ಕಡೆಯ ಮುಟ ಸ್ಕಿಪ್ ಮಲ್ಪಂದೆ ತುಲೆ. ನಿಕ್ಲೆ ಒಂಜಿ ನೆಟ್ ಟಿಪ್ಪುಲ ಪನ್ಪೆ. ಕೆಲವರಿಗೆ ಪೆಲಕಾಯ್ದ ಅಡ್ಡೆ ತಿಂಡ ಆಪುಜಿ, ಅಕುಲು ನಿಕ್ ದಾದ ಪಾಂಡ ಎಡ್ಡೆ ಆಪುನೊಂದು ನಿಕ್ಲೆಗ್ ಕಡೇಟ್ ಪನ್ಪೆ. ಇತ್ತೆ ತುಲೆ ನೆಕ್ಕ್ಯಾನು ಉಪ್ಪು ಪಾಡ್ಯ, ನಿಕ್ಲ್ನ ಅನುಸಾರ ಉಪ್ಪು ಪಾಡೊಂದು. ಉಂದೆನ್ ನಮ್ಮ ಶೋಕು ಬೆರ ಒಡುತುಲೆ ಇಂಚ ಶೋಕು ಬೆರವಡು. ಉಂದೆನಿತ್ತೆ ಬೆರದು ರೆಡಿ ಮಲ್ತದು ದೀವೊನುಡು. ಇತ್ತೆ ನಮ್ಮ ಇಡ್ಲಿ ಇಡ್ಲಿ ಮಲ್ಪರೆ ಇಡ್ಲಿದ ಪಿಂಗಾಣಿಗೆ ಪೂರ ಎಣ್ಣೆ ಪೂಜಿದು ದೀತೆ. ನಮ್ಮ ಇತ್ತೆ ಇಡ್ಲಿನ ಮೈಪುಗಾಯಿಕ್ ಪಿಂಗಾಣಿಗೆ ಒಂದಂತೆ ಮೈಪೊಡು. ಫುಲ್ ಮೈಪರೆ ಪೋಡ್ಚಿ, ಅರ್ಧವಾಸಿ ಮೈತಂಡ ಯಾವುಂಡು ಒಂಜೊಂಜಿ ಚೌಂಟು. ನಮ್ಮ ಫೇಸ್ಬುಕ್ ಪೇಜೆಲ್ಲ ಉಂಡು, ಅವೆಲ್ಲ ನಿಕುಲು ಫಾಲೋ ಮಲ್ಪ್ಲೆ, ನಿಕುಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಆಗಲಿ ಪೂರ ಶೇರ್ ಮಲ್ಪ್ಲೆ. ಬೊಕ್ಕ ನಮ್ಮ ಈ ವಿಡಿಯೋ ಎಂಚ ಆತಂಡ ಪಂದು ನಿಕುಲು ಕಮೆಂಟ್ ಮೂಲಕ ನಿಕುಲ ಅಭಿಪ್ರಾಯನ ಪನ್ಲೆ. ಇದು ತುಲೆ ಇಡ್ಲಿ ಮೈತದಾಂಡ್ ವಾಟಿಗ್ ಐಕಿತೆ ಮೇಲುಗ್ಯಾನ ಪೆರೆದೀತಿನ ತಾರೈನ ಇಂಚ ಮೇಲುಗ್ ಪಾಡೊಂದುಲ್ಲೆ. ಇಂಚ ಮಲ್ಪುನದಾತ್ರ ಅವು ನಮ್ಮ ತಿನ್ನಾಗ ಮಸ್ತ್ ಶೋಕ ಆಪುಂಡು. ಇತ್ತೆ ಒಂತೆ ತೊಂದರ್ದ ಕರಟಿಯಾನ ಒಂತೆ ನೀರು ದೀದು ಐಟುತುಲೆ ಇಡ್ಲಿನ ಬೇಯರಿಗ್ ದೀವೊಂದುಲ್ಲೆ. ಇಂಚ ಪೂರ ಇಡ್ಲಿನ ಯಾನ್ ಮುಲ್ಪ ಬೇಯರಿಗ್ ದೀಪೆ. ಮಸ್ತ್ ಶೋಕ ಆಪುಂಡು ಫ್ರೆಂಡ್ಸ್. ಬೊಕ್ಕ ಒಂದೊಂತೆ ಚಪ್ಪೆ ಹಾಕಿನ ತಿಂದರೆ ಮಸ್ತ್ ಶೋಕ ಆಪುಂಡು. ಇತ್ತೆ ಯಾನ್ ಗ್ಯಾಸ್ಡ್ ಬೇಯರಿಗ್ ದೀಯೆ. ಒಂಜಿ 40 45 ನಿಮಿಷ ಒಂದು ಬೇಯೋಡಾಪುಂಡು. ನಮ್ಮ ರಡ್ಡ ಅಟ್ಟಿ ದೀದ ಅಂಚಾದ್ ಒಂಜಿ ಅಟ್ಟಿ ಆಂಡ ಬೊಕ್ಕಲ ಬೇಗ ಬೇಯ್ಪುಂಡು. ಇತ್ತೆ ಒಂದು ಬೇಯ್ತುಂಡು ತುಲೆ 45 ನಿಮಿಷ ಹಾಕಿನ ಯಾನ್ ಗ್ಯಾಸ್ ಬಂದ್ ಮಲ್ತೆ. ಒಂದೊಂತೆ ಪೊರ್ತು ಚಪ್ಪೆ ಆವಡು ತುಲೆ. ಒಂದು ಚಪ್ಪೆ ಹಾಕಿನ ಎಂಚಾತಂತುಲೆ ಒಂದು ಇಡ್ಲಿ ಚಪ್ಪೆ ಹಾಕಿನೇ ತಿನ್ಯರೆಗ್ ಮಸ್ತ್ ಖುಷಿ ಆಪುಂಡು. ನೆಕ್ ಕೋರಿದ ಗಸಿ ಇತ್ತಂಡ ಕೋರಿದ ಸುಕ್ಕ ಇತ್ತನ ಮಸ್ತ್ ಎಡ್ಡೆ ಕಾಂಬಿನೇಷನ್. ಇತ್ತು ತುಲೆ ಯಾನೊಂದಿನ ಒಂಜಿ ಲಕ್ಕದ ತೋಜ್ಪವೆ. ಏತು ತುಲೆ ಸಾಫ್ಟ್ ಆದ್ ಬೈದನು ನಮ್ಮ ಪೆಲಕಾಯ್ದ ಇಡ್ಲಿ ಅಂಚನೆ ರುಚಿಯಾದಲ ಉಂಡು. ನಿಕ್ಲೆಗ್ ಯಾನೊಂಜಿ ಟಿಪ್ ಪನ್ಪೆ ಪಂಡೆ. ಟಿಪ್ ಪಂಡ ಏರೆಗ್ ಪೆಲಕಾಯ್ದ ಅಡ್ಡೆ ತಿಂಡ ಒಂದು ತಿಗಲೆ ಸುಡುಪುನ ಅಂಚ ಪೂರ ಸಮಸ್ಯೆ ಬರ್ಪುಂಡು, ಎದೆ ಸುಡುಪುನ ಅಕುಲು ನೆಕ್ ಒಂಜಿ ಚಮಚದಾತ್ ಎಡ್ಡೆ ಮುಂಚಿ ಪಾಡಂಡ ಅವು ಸಮಸ್ಯೆ ಆಪುಜಿ, ನಿಗಲೆ ತಿಗಲೆ ಸುಡು ಬರ್ಪುಜಿ ಪೆಲಕಾಯ್ದ ಅಡ್ಡೆ ತಿಂಡ. ಬೊಕ್ಕ ನಿಕ್ಲೆಗ್ ನನ್ನಲ ಫ್ಲೇವರ್ ಬೋಡಂಡ ಏಲಕ್ಕಿಲ ಪಾಡೊನೊಲಿ, ಯಾಮುಲು ಏಲಕ್ಕಿ ಪೂರ ಪಾಡ್ದಜಿ. ತುಲೆ ಇತ್ತೆ ನಮ್ಮ ಪೆಲಕಾಯ್ದ ಇಡ್ಲಿ ಏತ್ ಶೋಕಾದ್ ಬೈದುಂಡು. ಇತ್ತೆ ನಿಗಲೆ ಒಂದೇನೊಂಜಿ ಕಟ್ ಮಲ್ತದ್ಲ ಇಂಚ ತುಂಡು ಮಲ್ತು ತೋಜ್ಪೊಂದುಲ್ಲೆ. ಮಸ್ತ್ ಸಾಫ್ಟ್ ಆತಂತುಲೆ, ಮೆದು ಮೆದು ಆತುಂಡು ತುಲೆ. ಏತ್ ಸಾಫ್ಟ್ ಆದ್ ಬೈದುಂಡು. ನಿಕ್ಲೊರ ಖಂಡಿತ ಟ್ರೈ ಮಲ್ಪ್ಲೆ. ಬೊಕ್ಕ ನಿಕ್ಲ ಅಭಿಪ್ರಾಯ ನಿಂಕ್ ಕಮೆಂಟ್ ಮೂಲಕ ಪನ್ಲೆ. ನನೊರ ಫನೊಂದುಲ್ಲೆ. ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಮಾತ ಶೇರ್ ಮಲ್ಪ್ಲೆ. ಧನ್ಯವಾದ.